ತುಳು ಬಾಂಧವೆರಿಗ್ ಎನ್ನ ಮೋಕೆದ ಎಡ್ಡೆಪ್ಪು. ತುಳುಗೇನದ ಗೊಂಚಿಲ್ದ ಇನಿತ ಎಗ್ಗೆಡ್ ಬಾಮಕುಮಾರನ ಕತೆ ಕೇನುಗ. ಪುರಾಣೊಡು ಬರ್ಪಿನ ಈಶ್ವರ ಪಾರ್ವತಿನ ಮಗೆ ಗಣಪತಿ ದೇವೆರ್ನ ಕತೆ ಮಾತೆರೆಗ್ಲ ತೆರಿದಿನ. ತುಳುನಾಡುಗ್ ವೈದಿಕ ಧರ್ಮದ ಪರಿಚಯ ಆಯಿ ಬೊಕ್ಕ ನಮ್ಮ ಹಿರಿಯಕುಲು ಪುರಾಣದ ಕತೆಕ್ಲೆನ್ ತನ್ಕ್ಲೆನ ಗೇನೊಗು ತೆರಿದಿಲೆಕ್ಕ ಪಾರ್ದನದ ರೂಪೊಡು ಪನ್ರೆಗ್ ಸುರು ಮಲ್ತೆರ್. ಅಂಚ ಪಂಡಿನ ಪುರಾಣದ ಕತೆಟ್ ನಮ್ಮ ತುಳುವೆರ್ನ ಬದುಕು, ರೀತಿ ನೀತಿ, ನಮ್ಮ ಕುಲಾಚಾರೊಲೆನ್ ಸೇರ್ಪಾದ್ ಪಂಡೆರ್. ಅಂಚಿನವೇ ಒಂಜಿ ಕತೆ ಬಾಮಕುಮಾರನ ಕತೆ. ಕತೆತ ಮೂಲ ವೈದಿಕೆರ್ನ ಪುರಾಣದವೇ ಆದಿತ್ತ್ಂಡಲ ಈ ಕತೆಟ್ ತುಳು ಮಣ್ಣ್ದ ಕಮ್ಮೆನ ಉಂಡು. ತುಳುವೆರ್ನ ಕತೆ ಕಟ್ಟುನ ಬಿರ್ಸಾದಿಗೆದ ಪೊರ್ಲು ನಂಕ್ ಮುಲ್ಪ ತೂವೆರೆ ತಿಕ್ಕುಂಡು. ಬೆರ್ಮ ತೆತ್ತಿ ಉಂಡಾಪಿ ಪೊರ್ತುಡು ಆದಿಮಾಯೆ ಮಿತ್ತ ಮಿದಿಲೋಕೊಡು ಬೊಲ್ಯಗಟ್ಟದ ಮಲ್ಲ ಗುರ್ಕಾರೆ ಇಸರ ದೇವೆರೆನ್ ಉಂಡು ಮಲ್ತೆರ್ಗೆ. ಅರೆನ ದತ್ತ ಬರಿಟ್ ಪಾರ್ವತಿನಿಲಾ ಉಂಡು ಮಲ್ತೆರ್ಗೆ. ಕುಲ್ಲೆರೆಗ್ ಎರಮನೆ, ಬೂಡು, ಮುತ್ತುದ ಕೆರೆ, ಪೂತ ಕೊಪ್ಪಲ, ಮಾರಿಕಿದೆನ್ ಉಂಡು ಮಲ್ತೆರ್. ಬೆನ್ನಿ ಬೆನಿಯೆರೆಗ್ ಮೂಲದ ಮಾನಿನ್ ಉಂಡು ಮಲ್ತೆರ್. ಪೂಜೆ ಕರಿಪೆರೆಗ್ ಬೆರಣ ಮಾನಿನ್ಲಾ ಉಂಡು ಮಲ್ತೆರ್. ಬೆನಿಯೆರೆ ಮಾನಿ, ಮಾರಿಕಿದೆ ಉಂದು ಪೂರ ದಾಯೆ ಪಂಡ ನಮ್ಮ ತುಳುವೆರೆಗ್ ಬೆನ್ನಿ ಬುಡುಂಡ ಬೇತೆ ಬದುಕಿಜ್ಜಿ. ಅಂಚಾದ್ ಕಾಪುನ ದೇವೆರ್ಲ ಈ ಬೆನ್ನಿದ ಮೂಲೊಡೇ ಬರೊಡು ಉಂದು ಪನ್ಪಿನವು ನಮ್ಮ ಜನಪದೆರ್ನ ಕಲ್ಪನೆ ಆದಿತ್ತ್ಂಡ್. ಅಂಚ ಉಂಡಾಯಿನ ಇಸರ ದೇವೆರೆ ಪೂಜೆ ಕರಿಪೆರೆಗ್ಂದ್ ಬೆರಣ ಮಾನಿ ಬಂಗಾರದ ತೊಡಂಕ್ ಬೊಳ್ಳಿದ ಪೂಕುರುವೆ ಪತ್ತೊಂದು ಪೂ ಕೊಪ್ಪೊಗು ಪೋನಗ ಬಿರಣನ ಕೈಕ್ ತಿಕ್ಕೆರೆ ಬಲ್ಲಿಂದ್ ಪುರ್ಪೊಲು ರಾವೊಂದು ಸಿರಿಕುಲ್ನ ನಾಡುಗ್ ಬತ್ತಗೆ. ಪುರ್ಪೊಲೆನ ಬೆರಿ ಪತ್ತೊಂದು ಬತ್ತಿನ ಬಿರಣ ಮಾನಿ ಸಿರಿನಂದನದ ಬಿತ್ತಿಲಿಗ್ ಬತ್ತೆ. ಆ ಸಿರಿನಂದನದ ಬಿತ್ತಿಲಿಡ್ ಅಮ್ಮೆ ಪುಟ್ಟಾಂದಿನ, ಅಪ್ಪೆ ಪೆದ್ದಾಂದಿನ, ನೆತ್ತೆರ್ ರೆಂಕಾಂದಿನ, ನೀರುಡು ಬಲಪಂದಿನ, ಸತ್ಯೊಡು ಪುಟಿನ, ಸತ್ಯೊಡು ಬಲತಿನ ಏಳ್ವೆರ್ ಸಿರಿಕುಲು ಉಲ್ಲೆರ್. ಬಂಗಾರ್ದ ಎರಮನೆ, ಬಂಗಾರ್ದ ಮುಟ್ಟಿಕಲ್ಲ್, ಏಳು ಉಪ್ಪರಿಗೆದ ಮಿತ್ತ್ ಜಾನಗ, ಜನಪಗ, ದಾರಗ, ಗಣಪಗ, ಉಮ್ಮಗ, ಮಯ್ಯಗ, ಮೈಸಗ ಪಣ್ಪಿನ ಏಳ್ವೆರ್ ಸಿರಿಕುಲು ಉಲ್ಲೆರ್. ಐಟ್ ಅಕೇರಿದಾಲ್ ಮೈಸಗ. ಬಾಮು ಪೊರ್ಲೆದಿ. ಅಲೆಗ್ ಮುತ್ತಿನ ಕೆರೆಟ್ ಮೀಯೊಡು ಪಣ್ಪಿನ ಅಂಗಲಾಪು ಪುಟ್ಟುಂಡು. ಅಲ್ಪ ಅಂಚ ಅಗಲು ಮೀಯೆರೆ ಪೋಪೆರ್. ನಂದನದ ಬಿತ್ತಿಲ್ದ ಬರಿಯೆ ಪೋನಗ ಅಕಲೆಗ್ ನರಪುರಿತ ಮೂರಿ ಬರ್ಪುಂಡು. ಏರವೂ ಪಂಡುದು ನಿಲ್ಕುದು ತೂನಗ ಬಿರಣ ಮಾನಿ ಮೈಸಗನ ಪಾದದ ಉಂಗುಷ್ಟ ತೂದು ಬೋದ ತತ್ತು ಬೂರುವೆಗೆ. ಬೋದ ಬತ್ತಿ ಬೊಕ್ಕ ಪೂ ಕೊಯ್ಯೊಂದು ಪಾರೊಂದು ಪೋಯಿನ ಬಿರಣ ಮಾನಿ ಇಸರ ದೇವೆರಡ ನಡತಿ ಸಂಗತಿನ್ ಪಣ್ಪೆ. ಮಾಣಿ ಪನ್ನಿನ ಬಾಮು ಪೊರ್ಲೆದಿನ ರೂಪ ಇಸರ ದೇವೆರೆಗ್ ಕಣ್ಣು ದಿಂಜಿಂಡ್. ಆರ್ ಮಾರಿ ಕಿಲೆಂಜಿದ ಒರು ಆದ್ ಸಿರಿನಾಡುಗ್ ಬತ್ತೆರ್. ಸಿರಿಕುಲು ಪೂ ಕೊಯ್ಯೆರೆಗ್ ಪೋನಗ ಪೂತ ಮಿತ್ತ್ ಕುಲ್ಲಿಯೆರ್. ಆ ಕಿಲೆಂಜಿನ್ ತೂದು ದೂರ ಪೋಪೆರ್ ಸಿರಿಕುಲು. ಬೊಲ್ಯ ತಾಮರೆ ಪೂವಾಯೆರ್ ಈಸರ ದೇವೆರ್. ಕೆರೆಟ್ ಮುರ್ಕಿಯೆರ್. ಕೆರೆಕ್ ಪೋಯಿನ ಆಜಿ ಜನ ಪಲಿಯಡ್ಲೆಗ್ ತಿಕ್ಕಂದಿನ ಬೊಲ್ದು ತಾಮರೆ ಪೂ ಮೈಸಗ ಕೊಯ್ಯೆರೆ ಪೋನಗ ಕೈತಲ್ ಬರ್ಪುಂಡು. ಬೊಲ್ಯ ತಾಮರೆ ಪತೊಂದು ಎರಮನೆಕ್ ಬತ್ತೊಲು ಮೈಸಗ. ಪಲಿಯಡ್ಲು ಬಂಗಾರ್ದ ಬರ್ಪನೆ, ಬೊಲ್ಯನ ಒಯ್ಪನೆ, ಸಿರಿಗಂಧದ ಊರನೆ ಪತ್ತ್ದ್ ನೆತ್ತಿಗ್ ನೆಯ್ಯೆಣ್ಣೆ, ಕುಜಲ್ಗ್ ಕುಜಲೆಣ್ಣೆ ಪಾಡ್ದ್ ಬಾಲ್ ಮುಡಿ ಕಟಿಯೆರ್. ತಾಮರೆನ್ ಮೈಸಗನ ತರೆಕ್ ದೀದ್ ಪೊರ್ಲು ತೂಯೆರ್. ಪಗೆಲ್ ಪೋಂಡು ಇರ್ಲ್ ಆಂಡ್. ಮೇಲ್ ಮೆಂಚಿಡ್ ಮೈಸಗ ಜೆತ್ತಲು. ಪೊತ್ತಿ ನಂದಲ ತೆಕ್ಕುನ ಪೊರ್ತುಗು ತರೆತ ಪೂಕು ನಿಜರೂಪ ಬತ್ತ್ಂಡ್. ಇಸರ ದೇವೆರ್ ಮೈಸಗನ ಅಂಗಸಂಗ ಮಲ್ತೆರ್. ಕಡೆ ಕಣ್ಣುಡ್ ಕೊಡಿ ದುಃಖ ಬುಡಿಯೊಲು ಮೈಸಗ. ಇಸರ ದೇವೆರ್ ನಿನ್ನ ಕೈ ಬುಡಯೆಂದ್ ಪಂಡೆರ್. ಅರೆನ ನಾಡುಗ್ ಲೆತೊಂದು ಬತ್ತೆರ್. ಪಾರ್ವತಿನ್ ಒಪ್ಪ ತಪ್ಪ ಮಲ್ತೊಂದು ಬಾಮಿಯೆರ್. ಕಾಲ ಕರಿಂಡ್. ಆತಾನಗ ಇಸರ ದೇವೆರ್ ದಂಡ್ಗ್ ಪಿದಾಡಿಯೆರ್. ಬೊಲ್ಯಗಟ್ಟೊನು ಬುಡ್ದು ದೂರ ಪೋಯೆರ್. ಸಿರಿ ಬಂಜಿಗ್ ಏಳ್ ದಿಂಜಿನಗ ಪಾರ್ವತಿ ಬಯಕೆ ತಮ್ಮನ ಪಾಡಿಯೆರ್. ಬಂಗಾರಡ್ ಸಿಂಗಾರ, ಬೊಳ್ಳಿಡ್ ಬೊಳ್ಯನ, ಮುತ್ತುಡು ದೇಸೆ, ಪಕೊಳೊಡು ಆರತಿ ಮಲ್ತ್ದ್ ಮೇಲ್ಮೆಂಚಿಡ್ ಕುಲ್ಲಾಯೆರ್. ಒರ್ಂಬ ತಿಂಗೊಲು, ಒರ್ಂಬ ದಿನ, ಒರ್ಂಬ ಗಳಿಗೆ, ಒರ್ಂಬ ಕ್ಷಣೊಟು ಮೈಸಗಗ್ ಬೇನೆ ಬರ್ಪುಂಡು. ಪೆದ್ದು ಬೇನೆಗ್ ಕುದ್ದು ಬೇನೆನ್ ಕೊರ್ಪಾಯೆರ್. ಆಣ್ ಬಾಲೆ ಪೊರ್ಲುಡೆ ಭೂಮಿಗ್ ಬೂರುಂಡು. ಪತ್ತೊಂಜೇಟ್ ಪಿತ್ತಲೆದ ತೊಟ್ಟಿಲುಗ್ ಕರ್ಬದ ಸಂಕಲೆ ಗೋತುದು ಅಟ್ಟೊಗು ನೇಲಾಯೆರ್. ಬಂಗಾರ್ದ ಚಕ್ಕನ ಪಾಡ್ದ್ ಬಾಲೆ ತೂಂಕಿಯೆರ್. ಬಾಲೆ ಬಾಮಕುಮಾರೇಂದ್ ಲೆತ್ತೆರ್. ಅಂಚ ಪುಟಿನ ಬಾಮಕುಮಾರೆ ಅಜ್ಪತ್ತಾಜಿ ಕೋಟಿ ಅಸುರೆಲೆನ್ ಸೋಪಾಯಿ ಪೊರ್ತುಡು ಒರಿ ಅಸುರೆ ತಪ್ಪಾದ್ ಬಲಿಪುವೆ. ಆ ಪೊರ್ತುಗು ದಂಡ್ಗ್ ಪೋಯಿನ ಇಸರ ದೇವೆರ್ ದಂಡ್ ಕಾದ್ ದ್ ಬತ್ತಿನ ಬಚ್ಚೆಲ್ ಅಗೆಪೆರೆಗ್ ಗಾಲಿದ ಬರವುಗು ಗೋಲಿದ ಮರತಡಿಟ್ ಕುಲ್ದೆರ್. ಅಸುರೆ ಇಸರ ದೇವೆರ್ನ ಕಾರ್ಗ್ ಅಡ್ಡ ಬೂರ್ದು ರಕ್ಷಣೆ ಕೇನುವೆ. ಬೆರಿ ಪತೊಂದು ಬತ್ತಿನ ಬಾಮಕುಮಾರೆ ಆಯನ ತರೆ ಕಡ್ಪೆರೆ ಪೋನಗ ಈ ಸೆಟ್ಟಿ ಮಗೆ ಸೇನವೆ, ಬಂಟ ಮಗೆ ಬಾರವೆ, ಅರಸು ಮಗೆ ಮುದ್ದು ಕುಮಾರೆ ಆಂಡ ಉಂತುಲಾಂದ್ ಗಟ್ಟಿಡ್ ಪಣ್ಪೆರ್. ಇಸರ ದೇವೆರ್ನ ಪಾತೆರ ಕೇನಂದೆ ಬಾಮಕುಮಾರೆ ಅಸುರನ ತರೆ ಕಡ್ಪುವೆ. ಅಪಗ ಏಳ್ ಗಿಂಡ್ಯದ ಕೋಪ ಬತ್ತಿನ ಇಸರ ದೇವೆರ್ ಚಂದ್ರಾಯುಧೊಡು ಆಯನ ತರೆ ಕಡ್ಪುವೆರ್. ಅಟ್ಟೆನ್ ಚೆಂಡತ್ತಿ ಮಾರುಗು ಮುಟ್ಟೆನ್ ಮಿತ್ತ ಮಿದಿ ಲೋಕೊಗು ರಟ್ಟಾವೆರ್. ಇಸರ ದೇವೆರ್ನ ಪಿಸ್ರ್ ಜತ್ತ್ ದ್ ನಿಜ ವಿಷಯ ತೆರಿಯನಗ ಅಟ್ಟೆ ತಿಕ್ಂಡ್ ಆಂಡ ಮುಟ್ಟೆ ತಿಕ್ಜಿ. ಅಂಚ ಆನೆದ ತರೆ ಕಡ್ತ್ ಕಂತ್ ದ್ ಮುಟ್ಟೆಗ್ ಜೋಡ್ಪಾಯೆರ್ಗೆ. ಒಂಜಿ ತಾರಾಯಿ ಒಂಜಿ ಸೇರ್ ಬೊಲಂತರಿ ದೀದ್ ಸ್ವಾಮೀ ಬಾಮಕುಮಾರಾಂದ್ ಪಂಡಿನಲ್ಪ ಸಾರಥಿಯಾದ್ ಕಾಪುಲ ಪಂಡುದ್ ಬಾಮಕುಮಾರಗ್ ವರ ಕೊರಿಯೆರ್. ಅಂಚ ಬಾಮಕುಮಾರಗ್ ತುಳುವೆರ್ ಪ್ರಕೃತಿ ಮೂಲೊಡೆ ಪೂಜೆ ಮಲ್ಪುವೆರ್. ಕರುಂಬು ಅರಿತಾರಾಯಿ ಬಜ್ಜೆಯಿ ಬಚ್ಚಿರೆಡೆ ನಮ ಚೌತಿ ಪೂಜೆನ್ ಕರಿಪುವ. ಉಂದು ಪುರಾಣದ ಗಣಪತಿನ ಕತೆ ಅತ್ತ್ ತುಳು ಜನಪದದ ಬಾಮಕುಮಾರನ ಕತೆ.